ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಕಲಿನಿ ರಾಯಿಗೆ ಬೈದ ಸುಬ್ರಹ್ಮಣ್ಯ ದೇವಸ್ಥಾನಗ ಅಮ್ಮನ ಆಶ್ಲೇಷ ಪೂಜೆ ಕೊರೆತ್ತ ನಂಚ ಇಡೆ ಬೈದ ಅಮ್ಮನ ಕ್ಲುಲ್ಲೆರ ಅವಳು ಕೆರೆ ತಲುಪ ಹೋಗ್ತೇರು ತುಕ ನೇಚರ್ ತುಲೆ ಭಾರಿ ಶೋಕೊಂಡು ರಾಯಿ ಕೊರಗಜ್ಜನ ದೇವಸ್ಥಾನ ಉಂಡತೆ ಅಲ್ಪಾರ್ದು ಚೂರು ಇಂಚ ದುಂಬು ಬರೋಡು ದುಂಬು ಬತ್ತದು ಮಸ್ತ್ ಡೌಂಡ್ ಉಂಡು ದುಂದು ದೇವಸ್ಥಾನ ನಾಗದೇವರನ ಸುಬ್ರಹ್ಮಣ್ಯ ದೇವಸ್ಥಾನ ಅಂತ. ಹಾಯ್ ಫ್ರೆಂಡ್ಸ್, ಇಂಕಲ್ ಬೈದ ಟೆಂಪಲ್ ಬತ್ತು ರೀಚ್ ಆತ ಒಂದು ಒಂದುಲೆ ಬ್ಯಾಗ್ ತೋಜನ ತಿಂದೆ ಟೆಂಪಲ್ ತೋಜಪನೆ ಒಂದು ಅಲ್ಪ ಒಂಜಿ ಕೆರೆ ಉಂಟು ಫ್ರೆಂಡ್ಸ್. ಇಂಕಲ್ ಈತು ಜನ ಅಲ್ಲ ಅಕ್ಕಳು 3 ಜನ ಇಂಕಲ್ 5 ಜನ ದೇವಸ್ಥಾನದ ಪಿರದ ಒಂಜಿ ಸಾನ ಸಾನಂದು ದಳ ಇಜ್ಜಿನೆಟ ಪೂಜೆ ರೆಡಿ ದೇವಸ್ಥಾನದ ಕೆರೆ ಉಂಡು ಮಸ್ತ್ ಶೋಕ್ ಉಂಡು ರಡ್ಡು ಉಂಡು ತ್ಲಾಮೇಟ್ ಒಂಜಿ ಮಲ್ಪ ಒಂಜಿ ಉಂಡು ಮಲ್ಪ ಒಂಜಿ ಉಂಡು ಬಜೀರ್ ಬೈದು ಮಸ್ತ್ ಶೋಕ್ ಉಂಟು ತೂವರೆ ಅಂಚಿ ಗುಂಡಿ ಉಂಡು ಅಂದವಳು ಅಡ್ಡ ಪಾಡ್ತೇರು. ದೇವಸ್ಥಾನ ಸುಬ್ರಹ್ಮಣ್ಯ ದೇವಸ್ಥಾನ ಗುಗ್ಗೇಲು ಉಂಡು ದೇವಸ್ಥಾನದ ಈಗ ಮಂಡಲ ಪಾಡ್ಬೇಕು ರೆಡಿ ಮಂತೊಂದುಲ್ಲೆರಿತ್ತೆ ಪೂರ ರೆಡಿ ಮಂತ ಗಂಧಾನ್ ಸಮರ್ಪಯಾಮಿ ಹರಿದ್ರಾನ್ ओम ओम घटावहि लोके संसत्तगान सन्निभं नमामि गंगादा सगमस्करं अनंतं वासिते रक्षकात् उडौ विद्युत त्रिकोणमाहयामि स्थापयामि वर्यामि कालेन कार्यसागरं कार्यदासं वर्वस्ता कालेनाहयामि स्थापयामि वर्यामि ज्योतिर्वा ज्योतिषासनं ज्योतिर्वासनं वर्वस्ता ज्योतिर्माहयामि स्थापयामि वर्यामि ज्योतिर्माय ज्योतिषासनं ज्योतिर्वासनं
ಗೈಸ್ ಎಂಗಲ ಪೂಜೆ ಮುಗಿಲಕ್ಕನೆ ಜೋರು ಗಾಳಿ ಬಡ್ಸ ಬೊಲ್ಲ ಬರೋದು ಬಡ್ಸ ಕಮ್ಮಿ ಗಾಳಿ ಜಾಸ್ತಿ ಬರೋದು. ಪೂಜೆ ಪುರಾಂಡ್ ಇತ್ತೆ ವನಸ್ಸು ಪೋಂದಿಲ್ಲ ಗಂಟೆ ಒಂಜಿ ರತ್ತೈನಾಂಡ್ ಜಾಗ ಶೋಕುಡು ದೇವಸ್ಥಾನ ಮಸ್ತ್ ಸ್ಪೇಸ್ ಉಂಟು ತುಂಬ ಹಾಲ್ ಪೂರ ಬೇತೆ ಬೇತೆ ದೊಡ್ಡ ತೋಟ. ಪೂಜೆ ವನಸ್ ಮಾತಾಡಿದ್ರೆ ಎಲ್ಲ ಪಿರ ಪೋಂದಿಲ್ಲ ಇಂಕಲ ಕಾದಿತ್ತು ಪೂಜೆ ಇಂಕಲ್ ನಾ ಪತ್ತೊಂಜೇತಾಯಿ ಕಾದಿತ್ತು ನಾಡ ಕುಡೊಂಜಿ ಫ್ಯಾಮಿಲಿ ದಕ್ಕಲ ಪೂಜೆ ಇತ್ತು ನಕಲ ಪೂಜೆನ ಲೇಟ್ ಅಂಚ ಪ್ರಸಾದ ಪೂರ ಕೊರ್ನಾಗ ಲೇಟ್ ಅನ್ ಫ್ರೆಂಡ್ಸ್ ಇನ್ನಿತ ಈ ಬ್ಲಾಗ್ ನಿಮ್ಗೆ ಇಷ್ಟ ಆಗಿತ್ತು ನಾನು ಲೈಕ್ ಶೇರ್ ಕಮೆಂಟ್ ಬಾಕ್ಸ್ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಏನು ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ವಿಡಿಯೋ ತೊಗೊಂಡಿಲ್ಲ ಪೂರ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ನಾನು ನೆಕ್ಸ್ಟ್ ವ್ಲಾಗ್ ಮಾಡೋದು ಅಂದರೆ ಕಮೆಂಟ್ ಮಾಡ್ತೀನಿ. ಬಾಯ್ ನೆಕ್ಸ್ಟ್ ಬ್ಲಾಗ್